ನನ್ನ ಎನ್ನ ಕಡೆತ ಪ್ರಶ್ನೆ ಮಾಮೂಕ ಸೈಪಣೆ ಕಡೆತ ಬಂಡ ಅಕೇರಿದ ಪ್ರಶ್ನೆ ನಿಖಿಲ ಯಾನಕೀರ್ನ ಅಕೇರಿದ ಪ್ರಶ್ನೆ ಇದು ಬಾರಿ ಸೂಕ್ಷ್ಮವಿನ ವಿಷಯ ದಾದ ಬಂಡ ಅವು ಏತೋ ಜನ ಈ ಪುಚ್ಚದ ಕಿನ್ನಿಲೇನು ನಾಯಿದ ಕಿನ್ನಿಲೇನು ಆ ಕಣ್ಣುಗಳ ಅಂದ್ರ ಪಾಪದ ಕಿನ್ನಿಲೇನು ಮಾತ ಏತೋ ಜನ ಬತ್ತದು ಮಾರ್ಗದ ಬರಿಟ್ಟು ಬಿಡೊಂದು ಒಂದು ಸರಿಯ ತಪ್ಪು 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 ಯಜ್ಜವಾ ಬಾಯಿಗೆ ಬರೋದನ್ನ ಆನಿಕಾನಿ ಕಿನ್ನಿದೀನ ಕಿನ್ನಿಲೇನು ಬರ್ತದೆ ಕಣ್ಣು ಬಿಡೋದನ್ನ ಮಾರ್ಗದಾಯ್ತು ಬಿಡ್ಪುಜಾರ ತಪ್ಪು ಅಂತ ನಾಯ್ದ ಕಿನ್ನಿಲು ಪುಚ್ಚದ ಕಿನ್ನಿನ ಮಾರ್ಗದಾಯ್ತು ಬಿಡ್ಪುನ ಇರ್ದಿ ಆಯ್ತು ಒಟ್ಟು ಪಕ್ಕ ಬಿಡಿಯದಿಲ್ಲ ಕೊಡ್ತಾಕಲ ಬಿಡಿಯಾರ ಸಾಪುಜ ನೇನು ಸಾಕ್ಬಿಡಕಲ ಇಲ್ಲ ಸಾಪುಜಾರ ಸರಿಯಾಯಿನ ಇರ್ನ ಉತ್ತರ ಒಂದು ನಿಮಿಷ ಫೋನ್ ಬರೋನುಂಡು ಹಲೋ ಬರ್ಲೇನಾ ಹಲೋ ಯಾನ್ ಉಮೇಶ್ ಎಂದು ಯಾನ್ ಪುವಪ್ಪೆ ಕರೆದು ಕೊತ್ತಿದ್ದ ನಿನ್ನ ಯೋಗಮ್ಯ ಉಮೇಶ ದಾದಾ ಈ ಕರೆದುಕ ಏತ್ತು ಫೋನ್ ಆಗ್ತಾರೆ ಗೊತ್ತು ಒರಿಯಾದ ತಾಗುಜ್ಯ ಕಟ್ಟಾಬ್ನೆ ನೀನ್ ನಿಕ್ಕೊಂಜಿತ್ತಲ್ಲ ಪಾತ್ಯಾರ ಮುಂಜಿ ಯೋಗೊಂಡು ಪನ್ ಉಮೇಶ ಯೋಗತ್ತು ಎಕರ್ದುಕ್ಕ ಯಾನೆ ಫೋನ್ ಅಂತ ನಿತ್ತೀನಿ ಏನ ಓ ಮಂಡ್ಯ ಸ್ವಾಮಿ ಚಂದನ ಪ್ರಾಯದಾರೆ ನಿಖಲೆ ಪಾತ್ಯಾರ ಲೇ ಕೇಂಡ ಯಾನ್ ಪಣ್ಣ ಕೇಂಡು ಎಂಚ ಉಚ್ಚೆನು ಪೂರ ಬುಡ್ಪುಣ ತಪ್ಪು ಅತ್ತ ಅವಳು ಎನ್ನ ಇಲ್ಲದಲ್ಪಂಜಿ ಆಜಿ ಪುಚ್ಚದಿ ನೀನು ಬಿಡ್ತಾರತ್ತ ಮಂಡ್ಯ ಸಾಮುಂಡೆ ಏರಿಯಾಗ ಯಾನ್ ಅವಕ್ಕೆ ಅಕ್ಕಡ್ದುಕ್ಕ ಕಾಲ್ ಮಲ್ತಂದುಲ್ಲೆ ಬೊಕೊಂಜಿ ಮಂಡರತ್ತ ಉಚ್ಚೆನು ಬುಡ್ಪುಣ ಹಿಡ್ದು ಅಕ್ಲಕ್ಲ ಬುಡೆದಿನ ಕೊಂಡದು ಬುಡ್ತೋಲಿತ್ತು ನಂದು ಲೇ ಆ ಆಜಿ ಪುಚ್ಚದಿ ನೀನು ಬುಡ್ಪುಣ ಹಿಡ್ದು ಆ ಬರೀಟುಗಳ್ನ ಆ ಪ್ರಾಯದ ಆ ಮುಜುಡ್ಡಿ ಪೊಂಜೋಯ್ಜ ಇನ್ನ ಬುಡೆದಿ ಐನು ಕೊಂಡದು ಬುಡ್ತೋಲೆ ತಾನೆ ನಾನಾ ಮೀನಿ ಪುಚ್ಚ ಮೀನಿ ಸಾಂಗ್ ಕೊಡು 40 ಕೆರ್ರಂಡು ಅತ್ಯ ಉಮೇಶ ದಿಲೆ ಫೋನ್ ದಿಲೆ ಹಲೋ ಉಮೇಶ ನೇ ಉಮೇಶ ಹತ್ತು ಮನೆ ಲೆತ್ತೊಂದತ್ತು ಬಿಡ್ಪುಣಿ ಎತ್ತೊತ್ತು ಬಿಡೋಡು ಒಂದು ಓಟಿಗೆ ಏನು ಶಾಲೆಗೊಂದು ಬಿಡ್ಪಿನ್ಯಾ ಆಯ್ತು ದಂಪು ಹತ್ತಿರ ನೀವು ಲಾಣ ಮೊನೆ ಅವಡೆ ಪೂಪಣ್ಣ ಅಕ್ಕ ಕಲ್ಯಾಣಿ ಅಕ್ಕ ಈತ ಬಿಡ್ತು ನಿಖಲ್ನ ಜೀವನದ ಅನುಭವನ ನಿಖಲ್ನ ದಾಂಪತ್ಯ ಬದುಕದ ಒಂಜಿ ಆ ಶೈಲಿನ ನಿಖಲ್ ಪುಚ್ಚೆ ಸಾಂಕುನ ವಿಚಾರವನ್ನು ನಮ್ಮ ವೀಕ್ಷಕರಿಗೆ ಬಾರಿ ಪೊರ್ಲ ಕಂಟಡು ಒಂಜಿ ಹಾಸ್ಯದ ಮುಖಾಂತರ ತಿಳಿಪಾಯರು ಎಂಕಲೆಲ್ಲ ತಿಳಿಪಾಯರ ಐತ ಒಟ್ಟುಗು ಎಂಕಲ ಈ ಕಾರ್ಯಕ್ರಮದ ಪಾಲ್ಪಡೆ ಒಂದು ನಿಖಲ್ನ ಈತ ಪೊರ್ತನು ಎಂಕಲ್ನ ಒಟ್ಟುಗು ವಿನಿಯೋಗ ಮಲ್ತಿನಕ್ಕೆ ಎಂಕಲ್ನ ವಾಹಿನಿದ ಪರವಾದ ನಿಖಲಿಗೆ ಉಡಲ್ ದಿಂಜಿನ ಸೊಲ್ಮೇಲೆ ಸಂದಾಯಿತ ಮಾಡ್ಪುವ ಆಯ್ತ ಒಟ್ಟುಗು ಎಂಕಲ ವಾಹಿನಿದಲ್ಲೇ ಕೊಡು ನಿಖಲಿಗೆ ಆತ ಬಲ್ಪರ್ದು ಈತ ದೂರ ಬರ್ತದೆ ಎಂಕಲ್ನ ಒಟ್ಟುಗು ಸೇರೋನ್ನೆಕ್ ಎಂಕಲ್ಲ ಹೋಗೋಣ ನಾವು ಕೊರ್ಲೆ ಕುಲ್ಲೆ ಏನ್ ಕಾವು ಪಾಡ ಅತ್ತಿ ನಾವು ಎಂಕಿ ಪಡಿ ರಾಕೆ ಒಳ್ಳೆ ನಾವು ರಾವಕ್ಕೆ ನಿಕ್ಲ ಇಲ್ಲಡೆ ಗೋಪಿನ ಹತ್ರ ಅಡ್ಲಾ ಅವೇ ಇಂಚಿನ ಇಂಚಿನ ರಾಕೆ ಹೊಡಿತ ಉಪಕಾರಕ್ಕೆ ಎಂದಿತ್ತು ನೀರಿ ಕೊರ್ಪೆ ಇಂಗೋ ಎಂಕಲ ವಾಹಿನಿದಲ್ಲೇ ಕೊಡು ಎಂಕಲ ಸ್ಪಾನ್ಸರ್ ನಕ್ಲಿ ನಿಕ್ಲೆಗಿಂದ 25,000 ರೂಪಾಯಿದ ಚೆಕ್ ಕೊಡ್ತೇವೆ ಎಂತ ಕೊನ್ನತ್ತೆ ಬುಕ್ಕ ಕೊರ್ಪು ಜಂಕಿ ಬರ್ತಾನೆ ಈ ಎಂಡ ಕೊರ್ಪನ ಬುಕ್ಕ ಬಿತ್ತೇನು ಕೊಂಡು ತಾಟದಿತ್ತೀರ ನಾ ಬಿಡ್ಪಾದ ಇತ್ತ ಇತ್ತ ಚಕ್ಕೋರ್ನಲ್ಲಿ ಎನ್ನುವುದು 25,000 ವೈಪರಂಡೆ ನಾನು ಬಿತ್ತೇನೆ ಮುಡ್ಪಕ್ಕೆ ಅಥವಾ ಜೂ ಐತೇನೆ ನಾನೇ ಭಾಷೆ ಆಗ್ತಾವನ್ನ ಇದೇ ಗಾಡಿ ಭೂತ ಕಲ್ಪ ಅಂತಾನೆ ಮುಂಕೊಂಬಿಟ್ಟ ಬರ್ದು ಅಯ್ಯೋ ದಾದಪು ಅಪ್ಪಣ್ಣಂದು 25,000 ಚಕ್ಕನ 16,000 ಮಲ್ತಾರತ್ತ ಅತ್ತು ನಿಖಲುಂದು ಎಂಚಿನ ನಿಖಲು ಆದರ್ಶ ಸಮಾಜಕ್ಕೂ ಕೊರ್ಪಿನಂದು ಅಂದೆ ಉಡಂಗಿರ ಎಂಚಿನ ಎನ್ನ ಮಿತ್ತು ಆಜ ಮಾಡ್ದಾರತ್ತ ಮಾರ ನಿಖಲಿಗೆ ಸ್ವಯ ಉಂಡ ಅತ್ಯ ಎಂಕೇಳಿ ಈಡೆಲ್ಲ ಪುಡಾದಿ ಎಂಕ್ಲ ₹1 ಪಟ್ಟು ತಿನ್ನೋದಿತ್ತ ಕಾಸು ಕೊಡ್ತಿಲ್ಲ ಟೈಮ್ ಮಲ್ಪ ಅತ್ತ ಮಾರ ಊರಿಟ್ಟು ಕಣ್ಣಾದ ತಂದೆ ಕಲ್ಯಾಣಿ ಮುಕ್ಳು ಆದರ್ಶ ದಂಪತಿಲ ತಪ್ಪ ಮುಕ್ಳ ದುರ್ಸ ದಂಪತಿಲು Charumuri